Hi, welcome back to SD Family Vlog. English Garudige പോകുന്നില്ല ಇಂಗ್ಲಂಗಿ ಜಾಲಿ ಟೂರ್ ಈ ಜಾತ್ರೆಗೆ ಅವಳು ಪಾಡ್ಗ ಎದುರು ನಮ್ಮ ನೆಕ್ ಅತ್ತೆ ಇದು ದೂರ ಇರ್ದು ಅಲ್ಪ ನಮ್ಮ ನೆಕ್ ರೈಲ್ವೆ ಸ್ಟೇಷನ್ ಪೋಪನಲ್ಲಿ ಬುಲಾಯಿ ಸಾದಿದೆ ಇಂಕ್ಲ ಅವಳೇ ಪಾಡ್ದಿನ ಕೋಳೆ ಅವಳು ಪಾರ್ಕಿಂಗ್ ಇತ್ತು ರೋಡ್ ಸೈಡ್ ಪೂರ ಇದರ್ದ ತೋಲೆ ತೋಲೆ ಎಂಗಳ ಜವನೇರು ಪೂರ ಮುನುಲ್ಲೇರು ಪೂರ ಉಂಟು ಈ ಮನ್ಪು ಜೋಜ್ಜೈ ಕತ್ತಲೆಗಳು ಮಲ್ಲ ಕೊಡ್ತನ್ನದೆ ಗರುಡಿ ಜಾತ್ರೆಗೆ ಹೋಗಿಲ್ಲ. ವಿ ಆರ್ 4 ಜನ. 4 5 ಇಂಚಿನ ಮಾರ ಪಾಸಂಡ ಮೂರದು ತೋಲೆ ಪಾರ್ಕಿಂಗ್ ಜಾಗಿಜ್ಜೆ ಎಂಗ್ಲೆಗ್ ಎಂಗ್ಲು ಪಾರ್ಕಿಂಗ್ ನಾಡೊಂದಿಲ್ಲ ಉಲೈ ಬಾಡ್ಲಿ ಇಂಚು ಉಲೈ ಬಾಡ್ಲಿ ಎಂಗ್ಲೆಗ್ ಪಾರ್ಕಿಂಗ್ ಜಾಗ ದಿಕ್ಕುಂಡು ಎಂಗಲ್ನ ಯೂಟ್ಯೂಬ್ ದ ಮೈನ್ ಪೇಜ್ ದಾರ್ ಜತ್ತೊಂದುಲ್ಲೇರು ಮಗಳನ್ನ ಕೊಡ್ತಾಂಡೆ ಮಗಳನ್ನ ಕೊಡ್ತಾಂಡೆ पिटी मेरे यूट्यूब देंकल मेन चैनल द ओनर परी पोरलाद वैद्यर देंकल किन्नी ಎಂಕಲು ಗರುಡಿ ಜಾತ್ರೆಗೆ ಪೋಂದುಲ್ಲ ತುಲೆ ಏರುಲ್ಲೆ ಪುಟ್ಟೆಲ್ಲೆ ಸೋನಿಯುಲ್ಲಾಲು ಸೋನಿ ರಡ್ಡು ಸೋನಿಯುಲ್ಲೇರು ರಡ್ಡು ಸೋನಿಯುಲ್ಲೇರು ಬರಿಕ್ ಬಲ ಒಂಜಿ ಚೋನಿ ಒಂಜಿ ಸೋನಿ ಬಕ ಮೇನ್ ಬಾಸ್ ಉಲ್ಲೇರು ಮೇನ್ ಬಾಸ್ ದಾದ ಯಾರು ಸೈಜ್ ತುಲೆ ರಡ್ಡೆ ತಲ ಆಲು ಮೂಜಿನೆ ಆಲ್ ಡಿಗ್ರಿ ಕಡದ ದಾದ ಡಿಗ್ರಿ ಕಡದ ಒಂಜಿ ಏ ಸೈಜ್ ಇಲ್ಲ ಜೋಕ್ ಇಲ್ಲ ಇದು ಕೊಡ್ಮೇನಿಯಾ ತುಲೆ ತುಲೆ ಬೆಟ್ಟ ಗಿದುತನ ಆ ಬೈ ಸ್ವಲ್ಪ ಗಾಡಿ ಜಿತ್ತ ಸ್ವಲ್ಪ ಏತು ನಡಪೇರಲ್ಲ ಶೋಕಾತನದ ಅಲೆ ತೂ ಮತ ಸೂಪರ್ ಆತು ಸುಚ್ಚ ವಿರೋಡ್ತುಲೆಗೆ ಲಯನ್ ಪುಟ್ಟ ಮೆಲ್ಲ ಲೈನ್ ಹಾಕೋ ಚೇರೆಗಳ ಬ್ರಹ್ಮಚಾರಿಯಾ ಪರ್ಚ ಬ್ರಹ್ಮಚಾರಿ ದಾದಮಾರು ಬ್ಲಾಕ್ ಬ್ರಹ್ಮಚಾರಿ ಅಂಚಾದಿ ಪುನಗ ಮೋನಿದಕ ನಿನ್ನ ಬ್ರಹ್ಮಚಾರಿನ ಏ ಬಾ ಗರಡಿ ಸ್ವಲ್ಪ ಲಾಸ್ಟ್ ದಿನ ಬರಡು ತಾಲಜ್ಜಿ ರುಂತ್ಯಾರ ನಾನು ದೇವಸ್ಥಾನ ಮುಟ್ಟಲ ತಂದು ಬೆರಾಕೀಲಿ ನುಗ್ಗೋನ್ ಪೋಪೆ ರಾತ್ ರಶ್ ಉಂಟು ಮುಲ್ಪ ನಿದ್ರೆ ಬರೋದುಂಡು ಶಾಮಿ ಮಂಪುಗ ಶಾಮಿ ಇಂದು ಶಾಮಿ ಜಪ್ಪು ನಂದಿ ಶಾಮಿ ಮಂಪುಗ ಜಗ ಓಲ್ ರೀಚ್ ಆಯ್ತಾ ಇವತ್ತು ನಡಪೇರೆ ಮಾರೆ ಈಗ ರೋಡ್ಲ ಈ ಸರಿ ಇದೆಯಾ ಎನ್ನ 500 ರೂಪಾಯಿದ ಎನ್ನ 300 ರೂಪಾಯಿದ ಚಪ್ಪಲ್ ಎನ್ನ 50 ರೂಪಾಯಿದ ಎನ್ನ ಕಮ್ಮಿ ಬರ್ಬೇ ಮಾರ್ಗನ ಲೋಕಲ್ ಒಂದು ಅಲ್ಲೇ ಟೋಕನ್ ಐತಲ್ಲ ಟೋಕನ್ ಚೋನ್ ಲಕ್ಕಿಗೆ ಸೊ ಗರುಡಿ ಜಾತ್ರೆಗೆ ನಿಕ್ಕುಲ್ಲ ಪೋದುಪ್ಪರು ಫುಲ್ಲು ರಶ್ ಇತ್ತು ಗರುಡಿದ ಜಾತ್ರೆ ಪಂಡವು ಮಲ್ಲ ಜಾತ್ರೆನೆ ಸ್ವಲ್ಪ ಜನ ಕಾರ್ದಿಯರನ್ನೇ ಉಪ್ಪು ಜಾಸ್ತಿ ಜನ ಸೊ ಇಂಕುಲ್ ಲಾಸ್ಟಿನ ಪೋತೀನಿ ಇಂಕುಲ್ ಪೋನಾಗ ಅಲ್ಪ ಒಂದು ಪೂರ ನೇಮ ಪೂರ ಆತುಂಡು ಸೊ ಇಂಕುಲ್ ಕೈ ಮುಗಿದು ಬರ್ತೀನಿ ಅಂಚ ಪೂರ ನೇಮ ಅದು ಇಂಕುಲ್ ಮಸ್ತ್ ಪುರ್ತುಡ್ದಾಗ 10 ಗಂಟೆ ಆತನು ಪೋನಾಗ ಆಂಡಲ ರಶ್ ಬಂಡ ಫುಲ್ಲು ಲೈನ್ ದೇವಿರ್ನಲ್ಲಿ ಫುಲ್ అయిపోయారు ಜಾಗಿಂಗ್ ದೇವಸ್ಥಾನ
Kite killing in the. Oh, that one. ಸೊ ಎಂಕುಲು ಕೈ ಮುಗಿದು ಪೂರ ಪಿದೈ ಬತ್ತ ಮಲ್ಲ ಕ್ಯೂ ಉಂಡು ಉಲಾಯಿ ಮಸ್ತ್ ರಶ್ ಉಂಡು. ಸೊ ಎಂಕುಲು ಉಲಾಯಿ ಗುಡಿ ತಡೆ ಉಲಾಯಿ ಪೋದು ಕೈ ಮುಗಿದು ಬತ್ತ. ಸೊ ನನ್ನ ಸಂತೆ ಒಂತೆ ತಿರ್ಗೋಡು ಬಂದು ಗೋಬಿ ಮಂಚೂರಿ ಬತ್ತುಂಡು ಪಾರ್ಸೆಲ್ ಅಲ್ಲ ಪಾರ್ಸೆಲ್ ಗೋಬಿ ಮಂಚೂರಿ ಎನ್ನುಂಡದ ಕೂಲಿ ಯಾರ ಮೇಲ ले ब्लाउज पर तुले आओ का 300 लो 300 ಗೆ 300 ಯಾಕೆ ಮುನ್ನದಿಗೆ ಲೂಸ್ ಟೈಟ್ ಅಂಡ ಕುಲನ್ ಬಿಡ್ಬಹುದು ವೇರ್ ಇಷ್ಟ ಬಾಡು ಆರ ಮೇಲ ಪಂಡದ ದಾಲೇಜ್ ಮೇ ನಾರ್ಮಲ್ ಜಾತ್ರೆ ಹಿಡ್ಕೊಂಡದ ಆರ ಮೇಲ ಗೋಪ್ ಮಂಚೂರಿಲ ಚರ್ಮ ಬರಲ್ಲ ಬೆದು ದಾಲೇಜ್ ಆರ ಮೇಲ ಪಂಡದ ಅದ ವೆರೈಟಿ ದಾಲ ಪಕ್ಕ ನಾಲ್ಕು ಕುರ್ಲಾರಿನ್ ಮೊಲೆಗು ತೂಯಿನ ಪೂರ ಬೋಡು ಮಾರೆ ಅಂದು ಅಲ್ಲ ಪಿಲಿ ಉಲೈ ಬೋಂಡು ಪಾರಿಪೋಜಿ ಮಾರ ಐತಿ ಲಾಸ್ಟ್ ಒಂಜಿ ಜಾತ್ರೆ ಅಲ್ಲ ಒಂದು ಪುರ ಗಿಫ್ಟ್ ತುನಗನೆ ಬೊಟ್ಟು ಚಂದ ಆಗುನ್ ಮಾರೆ ಗೊಬ್ಬನ ಅವು ತಿಕ್ಕಡ ಕೂಲರ್ ತಿಕ್ಕಡ ಅವೇ ಸದ ರಿಪೇರಿ ಕೊರಡಾವ ಕೂಲರ್ ತಿಕ್ಕಡ ಏಸದ ರಿಪೇರಿ ಕೊರಡಾವ ಆಜಿ ಬಾಲ್ ಕೊಡ್ತೇವೆ ಬಹುಮಾನವನ್ನು ಬದಲಾಯಿಸುವುದಿಲ್ಲ ಒಂದೇ ಬಹುಮಾನ ಕೊಡಲ್ಲ ಹೌದು ಕಡ್ಡಾಯವಾಗಿ ಹಾಕಬೇಕು 6 ಬಾಲ್ ಮಾತ್ರ 6 ಬಾಲ್ ಮಾತ್ರ ಮುಲ್ಬಾರ್ದು ಬಿಡ್ರೆ ಚರ್ಮಡಿ ಬಸ್ ದೇವೇರನಿ ಇನ್ನೊಂದು ಪ್ರಾರ್ಥನೆ ಮಂತದ್ದು ಇತ್ತೆ ಫಸ್ಟ್ ಪುಟ್ಟೆ ಬಿಡೊಂದಿಲ್ಲ ರೆಡ್ ಪಟಾಕಿ ಬಿಡ್ತಾನ
ಫೈನಲ್ ಸೋನಿ ಬಿಡೊಂದಿಲ್ಲ ಎಕ್ಕೂಡದ ಸೋನಿ ಫ್ರೀಗೆ ಕೇಳ್ತಾಂದ್ಯಾ ದೇವರನ್ನ ಇನ್ನೊಂದು ಇಂಚಿನ ಕೈ ಮುಗಿದು ಟಿವಿ ಯಾವತ್ತ ಟಿವಿನ ರಿಪೇರಿಗೆ ಕೊಡೋ ಫಸ್ಟ್ ಕೊಡೋದು ಇದಕ್ಕೆ ಸಕ್ಕರೆ ಮಾಡ್ರಿ ಡಬ್ಬಿ ₹5 ಡಬ್ಬೆ ಮಾಡ್ರಿ 22 ಓ ದೇವರೇ 22 ರೂಪಾಯಿಗೆ ₹5 ಸಕ್ಕರೆ ಮಾಡ್ರಿ ಒಂಜಿ ಡಬ್ಬೆ ದಿಕ್ಕಿಂದು ಮಂಜಲ್ಲ ಪೊಡಿ ಮಾಡ್ರೆ ಪ್ರೈಸ್ ವಿನ್ ಆಯ್ನಾರು ಪದನ್ನಿ ಮಗೆ ಆನೆ ಜಮಲ್ ಜಮಲ್ ಈ ಅಡ್ಡ ಜಮಲ್ ಸೊ ಬುಡಂಜಿ ಗೇಮ್ ತೂಕ ಟ್ರೈ ಮಾಡ್ಬೇಕ ಫ್ಯಾಮಿಲಿ ರಿಂಗ್ ಗೇಮ್ಸ್ಗೆ ಯಾಕೆ ಬರ್ಬೇಕು ಬಿಟ್ಟ ಪದ ಅದು ಕುರಿಯನಾ ಈ ಕೊಬ್ಬು ಯಾನ್ ಪಾಯಾದ ಬಿಟ್ಟೆ ಕೊಬ್ಬು ನನ್ನ ಮಂಡೆಗೆ ಬಾಡೊಂದು ಆಯ್ನೆ ಬದಂಬು ಮೆಲ್ಲನೆ ಪಾಡು ಮೆಲ್ಲ ಪಾಡು ಓಡೆ ಕಲ್ಪೆ ರಸ ಕಟ್ಟಿಲ್ಲ ಆ ಪಕ್ಕಿಗೋಸ್ಕರ ಕೊಬ್ಬಣ ಪಕ್ಕಿ ಎಲ್ಲ ಸೈವೈಗೆ ಮರ್ದದಿ ಓಡು ಮಾರ ರೌಂಡ್ ಊರೊಡಿಗೆ ಬಲ್ಲ ಯಾವ್ಯಾ ಚೋನಿ ನೀಯೇಕೋನುಂದ ಉಜುರೆಗೆ ಅಮ್ಮ ಅಮ್ಮಡ ಅಮ್ಮ ದುಬೈ ಇರ್ದು ಬಂದ ಅಮ್ಮ ಗೋರು ಅಮ್ಮಡ ಪನಂದೆ ಅಮ್ಮ ಏನು ಗರುಡಿ ಜಾತ್ರೆ ಇಡು ಕಂತಿ ನಾನು ನಾನು ದುಬೈ ಇರ್ದು ಕಣ್ಣ ಗಿಡಗೆ ಚಾತ ಮುಡಿ ಮಾಡಿ ಕಂತಿದ್ರಿ ನೀ ಎನ್ನ ಲೆಕ್ಕ ಗಿಡಗೆ ಫುಲ್ ಗೇಟಿಗೆ ಇನ್ನೇನು ಟೈಮ್ ಆಗದೆ ಕೇನ್ ಊರಿಂಗೆ ₹40 ಒಂಜಿ ರಿಂಗ್ ಪೊಯ್ ಧರ್ಮಕ್ಕೆ ನಾನು ಹೆಂಗೆ ಅವ ದೊತನ್ ಗೋಡ ದೊತನ್ ಅವಿ ಹಿಂಗೆ ಹಿಂಗೆ ಅನ್ಬೋಣ ಏ ತಂದಿ ಗೋಡ ಅವ ಇಂಚಿನ ಏತೆ ಸಪ್ರದೆ ಕೈವ ತೋರದೈಕೆ ಅಂತ ಕತ್ತಿಡು ಕಡುಪು ಇರು ಮಾರೆ ಈ ಅಂಗಡಿದ ಕಡೆ ಜಾಸ್ತಿ ಆರ್ಗಿ ಮಲ್ಪೆರೆ ಬೋಜಿ ಎಂಕ್ಲು ಬಣಲದ ತೊಂದರೆ ಹೋಗಿದ್ದೀನಿ ಯಾವುದೇ ತೊಂದು ಪ್ಲಾಸ್ಟಿಕ್ ಕಡ್ಡಂಡು ತುಪ್ಪ ಪೇಂಟ್ ಹಾಕಿಗೆ ಬಕ್ಕ ಸೋನಿ ಗಾಲಿ ₹20 ಹೋಗಿ ಈಗ ಗಾಲಿ ಬಾಡ್ರಂಡಲ್ಲಿ ಯೂಸ್ ಆಯ್ತು ₹20 ನೆತ್ತಾನ ಯೂಸ್ ಹೆವಿ ಸೆಕೆ ಹಾಟ್ ಸೋನಿ
पोड़ी नहीं जा गिन केरे केरे चोनी केरे कनया स्नेक केशी स्नेक पुट्टे ಅಲ್ಲಿ ರಿಯಲ್ ಬರ್ತಿರಲ್ಲ ಕೈಟ್ ಬಾತು ಅಪ್ಪೆ ಬೋಡಿ ಮಾರೆ ಬಾಲ ಇಲ್ಲಗೆ ಅಳ್ಳ ಕೊರ್ಗೆ ಎಳ್ಳ ನಂತರ ಆಪಣ ಮೌಲ್ ಗಾಲೆ ಕೊಡು ಈಗ ಜಂಡಲ್ಲ ಕಾಣತ್ತೆ ಬರುವ ಒಂದು ಫೋನ್ ಮಾರ ಇಂಚು ಬತ್ಲೆಗೆ ಏತಿಗೆ తెలిసింది ఓని నీకు అల్పపోదు కొత్త లాగేరే కాసిద్ది Mama slime. అయ్యో Mama slime. ఇబు కళ్ళొచ్చి పట్టుకే బుడియా బుడియా సెటస్కోప్ బాబా ಅವು ಎನಿಮಲ್ ಅಲ್ಲೇ ಶಿವಕದ ತಿಂದ್ರೆ ಬೈದಲ್ಲಿ ತಿನ್ನೆ ಬಿಡು ಅಂತೇನಾ ನೇಮೇರ್ನ ಬದರ್ ಸೋನಿಂದ ಗೋಬಿ ಮಂಚೂರಿ ಇಂಗ್ಲೇ ಫ್ರೈಡ್ ರೈಸ್ ಬೈದಲ್ಲಿ Muranda fry KFC. ಸೊ ಅಲ್ಲಿ ಪಟ್ಟನೆ ಪನ್ಪನ ಹೋಟೆಲ್ ಫ್ರೈಡ್ ರೈಸ್ ತಿನ್ನಿ ಎಡ್ಡೆ ಇತ್ತು ಸೊ ಜೋರು ಬಡಲ ಅವನಿತ್ತು ದಾಲ ತಿನ್ನೊಂದೆ ಪೋದಿತ್ತ ಮಸ್ತ್ ತಿರ್ಗೊಂದಿತ್ತ ಎಂಕುಲು ಜಾತ್ರೆ ಅಂಚಾದು ಲಾಸ್ಟ್ ಮಸ್ತ್ ಬಂಜಿ ಗಟ್ಟಿ ಆಂಡ್ ತಿಂತು ಸೊ ನನ್ನ ಪಿದಾಡು ಮಸ್ತ್ ಟೈಮ್ ಸ್ಪೆಂಡ್ ಮಂತ ಎಂಕುಲು ಗರುಡಿ ಜಾತ್ರೆ ಮಸ್ತ್ ಎಂಜಾಯ್ ಮಂತ ಸೊ ಪುಟ್ಟ ಇತ್ತಿನೇಟು ಮಸ್ತ್ ಗಮ್ಮತ್ ಆಂಡ್ ಸೊ ಜಡ ಎಂಕುಲೆ ಪೋದು ಬರ್ಪಿನಿ ಪ್ರತಿ ವರ್ಷ ಸೊ ಈ ಸತಿ ಎಂಗನೊಟ್ಟಿಗೆ ಪುಟ್ಟ ಇತ್ತೆ ಬಕ್ಕ ಸೋನಿತ್ತಲು ಸೊ ಮಸ್ತ್ ಗಮ್ಮತ್ ಮಂತ ಸೊ ಜಾಲಿ ಲಾಂಡ್ ಸೊ ಈ ವಿಡಿಯೋ ಇಷ್ಟ ಲೈಕ್ ಮನ್ಪ್ಲೆ ಸೊ ಏರ್ ಮತ್ತೆ ಹೊಸದು ಒಂದಿಲ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕು ಬಾಯ್ ಟೇಕ್ ಕೇರ್ ಅಯ್ಯೋ ಬಚ್ಚಿ ಮೇ ದುಡ್ಡು ನೀರಾತ್ ನಾವು ಸೀದಾ ಪಾಯಸಗೆ ಒಂದು ಬಾಡ್ಗನ ಅಂತ ಬೆಲ್ಲನು ಡ್ಯಾನ್ಸ್ ಚೋನ್ನದು ಪೋ ಬಿಡೋಣ ಅಲ್ಲಿ ಟಾಪ್ಸ್ ಲಾರೆ ಈ ನಿಕ್ಕ ಕೊಡ್ತೀನಿ ಆರೆ
ಗೊಬ್ಬರ ಕೊಡ್ತಿದ್ದಾರೆ ಐತೆ ಗೊಬ್ಬರ ನಿಂಗ್ಲೆಗೆ ಆಂಡಿ ಜಾತ್ರೆ ಮುಗಿಂದು ಜಾತ್ರೆ ಮುಗಿದು ಪೂರ പോകുന്നില്ല ഇല്ലേ ಪೂರ ಕತ್ತಲೆ ಕತ್ತಲೆ ಅದನ್ನು ಯೂಟ್ಯೂಬರ್ಗೆ ನಡೆದು ನೋಡೋದು ಸಹ ಅಜ್ಜಿ ಬಚ್ಚಿದು ನೀವು ಪೂರ ನಡ್ಕೊಂಡು പോകുന്നിಲ್ಲ ಆಂಡ್ ಪೂರ ಬಚ್ಚಿದು ಸಹ ಅಜ್ಜಿ ಒಂಜಿ ಇರುವ ಒಂಜಿ ಇರುವ 2 ಗಂಟೆ ಅರೊಂಜಿ ಕರ್ಬದ ಕಾವಲಿ ತಂದಿರು ಐಟ್ ನನ್ನ ಮೀನ್ಕಾಯಿ ಪೇರ ಮಂಡೆಗೆ ಹಾಕುವೇರ ಅಂತ ಗೊತ್ತಿಜ್ಜಿ ಇಲ್ಲಲ್ಲಿ ಬೋತು ಓಡು ಬಕ್ಕೊಂಜಿ ಲಾಟ ಅನ್ನೋದು ತಂದಿರು ಐಟ್ ಮಂಡೆಗೆ ಹಾಕುವೇರ ಆತು ಚಪಾತಿ ಲಾಟವರ ಗೊತ್ತಿಜ್ಜಿ ಅಟ್ಟಡಿ ಅವು ಐಟ್ ಮಂಡೆಗೆ ಹಾಕುವೇರ ಆತು ಚಪಾತಿ ಲಾಟವರ ಅಂತ ಗೊತ್ತಿಜ್ಜಿ ಇಲ್ಲಲ್ಲಿ ಬೋತು ಓಡು ಇಂಕ್ಲು ಇಂಚ ನನ್ನ ಗಾಡಿ ತುಳಿ ಇಂಜಿ ಅಂತ ಒಂದುಂಡು ಯಾಕಡೆ ಫುಲ್ ಪಾರ್ಕಿಂಗ್ ಫುಲ್ ಆದಿತ್ತು ನಿತ್ಯ ಒಂಜಿ ಗಾಡಿ ಇಜ್ಜಿ ನಮ್ಮ ಕೈ ಅಂಚಿ ಇತ್ತೆ ಅಂಚಿರ್ದೆ ಪೋಯೈತೆ ನಮ್ಮ ಎದುರುಡ್ದೆ ಹಾಕೊಂಡೆ ಬ್ಲಾಕ್